Guys, welcome back to our new vlog. ಮಾತೆಲ್ಲ ಎಂಚಲ್ಲಾರು ಮಾತೆಲ್ಲ ಸೌಖ್ಯ ಬಂದೇನ್ವೆ ಆಫ್ಟರ್ ಲಾಂಗ್ ಟೈಮ್ ಒಂಚೆ ವೀಡಿಯೋ ಮಂತಂದಿಲ್ಲ ದಯಪಂಡ ನೆರ್ದುಂಬೆ ಏನು ವ್ಲಾಗ್ ಮಲ್ತೀತ್ತೆ ಅವೇನು ಅಪ್ಲೋಡ್ ಮನ್ಪೇರೆ ಹೆಂಗೆ ಬಿಡ್ಸೋತಿಜ್ಜಿ ದಯಪಂಡ ವ್ಲಾಗ್ ಮಲ್ತು ನಾವೇನು ಕಂಟಿನ್ಯೂ ಮಲ್ಪುನತ್ತು ಪೇಷನ್ಸ್ ಹೆಂಗೆ ಇಪ್ಪುಜಿ ಅಂಚ ಮಸ್ತ್ ವ್ಲಾಗ್ ಅರ್ಧಡೆ ಉಂಟುದುಂಡು ಮಸ್ತ್ ಸಮಯದ ಬೊಕ್ಕ ಎನ್ನ ವ್ಲಾಗ್ ಇನ್ನು ಗ್ರ್ಯಾಜುಯೇಷನ್ ಆ್ಯಂಡ್ ಐತೆ ಬೇಲೆಗೆ ಬಂದಿಲ್ಲ ಮಸ್ತ್ ಅಪ್ಡೇಟ್ಸ್ ನಿಕ್ಲಿಕ್ಕೆ ಕೊರ್ರೆ ಬಾಕಿಂಡು ಮಸ್ತ್ ಅಪ್ಡೇಟ್ಸ್ ನಿಕ್ಲಿಕ್ಕೆ ಕೊರ್ತುಜಿ ಮಸ್ತ್ ಒಂದೇ ಸಮಯ ಇಜ್ಜಾಂಡ್ ಐತೆ ಬೇರೆ ಬತ್ತದೈತೆ ವ್ಲಾಗ್ ಕಂಟಿನ್ಯೂ ಬಂತಂದಿಲ್ಲ ಎನ್ನ ದಾದ ಪಂಡ ಇನಿ ಏನು ದೂರ ಪೋಂದಿಲ್ಲ ಪಂಡ ಇನಿತ ವಿಷಯ ದಾದ ಪಂಡ ವ್ಲಾಗ್ದ ಮಸ್ತ್ ಸಮಯ ಡಿಂಚನ್ ಕೂಲಿ ಬೇನೆ ಎತ್ತಂಡು ಸಾಧಾರಣ ಒಂಜಿ ತಿಂಗಳು ಮುಟ್ಟ ಆಂಡದಾನ ಇನ್ನು ಕೂಲಿ ಬೇನೆ ಸ್ಟಾರ್ಟ್ ಆದ ಪಂಡ ಕೂಲಿ ಬೇನೆ ಇಜ್ಜಾಂಡ ರೈಟ್ ಒಂಜಿ ಕೂಲಿ ಪುರಿ ತಿಂದಿತ್ತು ನಂಗೆ ಮಸ್ತ್ ಸಂಬಂಧಿಂಚ ತುಚ್ಚಿಪೋಯರು ಬಂದು ಸಾಧಾರಣ ನಾನು ಏಪ ಬೇಲೆಗೆ ಸೇರಿನ ಪಡ್ದು ಪಕ್ಕ ಸುಮ್ಮಂತೆ ಒಂಜಿ ತಿಂಗಳು ಮುಟ್ಟಾಂಡು ಪ್ರತಿ ಶನಿವಾರ ಇಂಕ ವಾರಡು ಶನಿವಾರ ರಜೆ ಎಪ್ಪುನು ಅಂಚ ಶನಿವಾರ ನಂದು ಬೇಲೆ ಅಂಡ್ ಅಂಚ ನೀ ಶನಿವಾರ ತುಚ್ಚಿಪಾದ ಪಿಂಡ್ಲ ಶನಿವಾರ ಅಂಚ ಮುರಣೆ ಒಂಜಿ ಕೂಲಿ ತೆತ್ತರು ಇಟ್ಟು ಬೇನೆಡು ತಿಂದು ಸಾಕಾಂಡು ನನ್ನ ಪಂಡ ಇನ್ನಿಲ್ಲ ಪೋಂದುಲ್ಲೆ ಹಾಸ್ಪಿಟಲ್ ಪೋದು ಇನ್ನು ಎಂಕ್ಲ ಸ್ಟಾಫ್ ಉಲ್ಲೇರು ಸ್ಟಾಫ್ ಹಾಸ್ಪಿಟಲ್ಗೆ ಪೋದು ಯಾನ್ ಬೊಕ್ಕ ಇನ್ನು ಸ್ಟಾಫ್ ಉಲ್ಲೇರು ಆ ಬೊಕ್ಕ ಆರ ಸ್ಟಾಫ್ ಅಕ್ಕ ಉಲ್ಲೇರು ಆರ್ ಬೊಕ್ಕ ಆರ್ನ ಬಾಲೆ ಬೊಕ್ಕ ಯಾನ್ ಮುಂಕ್ಲು 3 ಜನ ಚುರುಪಿದೇ ಪೋಡು ನಿಂದ ಮಸ್ತ್ ಸಮಯ ಯಾನಪ್ಪಿದೇ ಪೋಂದೆ ಅಂಚ ಒಟ್ಟಿಗೆ ಪೋನಾಗ ಚಾನ್ಸ್ ತಿಕ್ಕಿನಾಗ ಪೋಕಂದು ಇನ್ನು ಕಾಲೇಜ್ ಪುರ ಆಂಡ ನಿಕ್ಲಿ ಗೊತ್ತುಪ್ಪು ನಿನ್ನ ದಯಪಂಡ ಡಿಗ್ರಿ ಬಂದದ ಹತ್ರ ಆಲ್ರೆಡಿ ಡಿಗ್ರಿದ ರಿಸಲ್ಟ್ ಪುರ ಬರ್ತನೆ ಗ್ರ್ಯಾಜುಯೇಷನ್ ಆ್ಯಂಡ್ 8% ಮಾತನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ಬೊಕ್ಕ ಅದಾದ ಬೆಲೆ ಪೋಂದಿಲ್ಲ ಮಾತನಿಕ್ಲೊಟ್ಟಿಗೆ ಪನ್ಪೆ ಅಂಡ ಈ ವ್ಲಾಗ್ ಡೇ ಪಂಡ್ರೆ ಕೂಡ ನಂಗೆ ಗೊತ್ತಿಜ್ಜಿ ಅಂಡ ಪನ್ಪೆ ಲಾಸ್ಟ್ ಮುಟ್ಟ ಬ್ಲಾಗ್ ಅಂತೇಳಿ ಏರ್ ಮಾತ್ರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂಜಿ ನನ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಶೇರ್ ಮನ್ಪ್ಲೆ ಯಾನ್ ದಾದ ಪಂಡ ಈತ್ ನೆಟ್ಟ ಒಂಜಿ ಕಾತೊಂದಿತ್ತೆ ಎಂಕ್ ಬ್ಲಾಗ್ ಬಾರ್ದೊಲಿ ಏಪರೆ ಬಟ್ ದಾದ ಪಂಡ ಈತ್ ಸಮಯದ ಗ್ಯಾಪ್ ದೇತುಂಡತ ಅಂಚ ಒಂಜಿ ಎಡ್ಡೆ ವ್ಲಾಗ್ನ ಬುಡ್ದು ಬೊಕ್ಕ ಸ್ಟಾರ್ಟ್ ಮನ್ಪುಗ ಬಂದೆ ಅಂಚ ಇನ್ನು ಸ್ಟಾರ್ಟ್ ಮಲ್ದೆ ಎಂದು ಅಂಡಲ ಸ್ವಾಮಿ ದೇವರ ಎಂದು ಕಡೇ ಮುಟ್ಟೆ ಎತ್ತಡು ದಾಯ ಪಂಡ ಎನ್ನ ಹೂ ವೀಡಿಯೋಲ್ಲ ಕಡೆ ಮುಟ್ಟೆ ಎತ್ತುಜಿ ಅಂಚ ಓಕೆ ನಾನು ಶೇರ್ ಮನ್ಪನಿಕ್ಲೊಟ್ಟಿಗೆ ದೂರ ಮದ ಪೋಪ ಅಂದು ಸರಿ ನಮ್ಮ ಪೋಕ కొంచెం మస్తు సమయం ఇంట్లో ఏమనుందితే నేను ట్రైపోడ్ ఇజ్జి ఇందు ఆయన ట్రైపోడ్లా కనపదే ట్రైపోడ్లో ఉండు ನನ್ನ ವ್ಲಾಗ್ ಮಲ್ಪೇರೆ ತೊಂದರೆ ಇಜ್ಜಿ ವ್ಲಾಗ್ ಎಂಚೆಲ್ಲ ಮಲ್ಪೊಲಿ ಅಂಚ ಇನ್ನೇನು ಪತಂಬ ಇಜ್ಜಿ ಮಾತ್ರ ಟ್ರೈಪೋಡ್ ಇಲ್ಲದೇಂಡು ಬೇಪಂಡ ಹಿಂಗೆ ದಾಗುದ್ನೆ ಮೇನ್ ಹಿಂಗೆ ಕ್ಯಾರಿ ಮಲ್ಪೇರೆ ಎನ್ನೆಡ್ದ ಬಂದು ಓಕೆ ಹಿಂಗೆ ಪಿದ್ಲೈ ಪೋಯಿನ ಪೂರ ಜೋರು ಶೈ ಆಪಿನಿ ಐಕ್ಯಾನ್ ಮಲ್ಪುನಿ ಇಜ್ಜಿ ಅಂಚ ಮಲ್ದು ಹಿಡಿತೆ ಓಲಾ ಆಯ್ತದೆ ನಾನು ಇಂದೆ ಕತ್ತಲೆ ಆಯ್ತು ಫುಲ್ಲು ಬರ್ಸ ತೋಜಿದಂಡೆ ಇತ್ತು ಒಂಜಿ ಬರ್ಪು ಕೋಡೆಲ್ಲ ಅಂಚಿನ ಬೇರೆ ಹಿಡಿದು ಬಂದಾಗ ಜೋರು ಬರ್ಸ ಯಾನ್ ಮೂಲ ಹಾಸ್ಪಿಟಲ್ಗೆ ರೀಚ್ ಆದ ಮುಲ್ಪ ಕೂಲಿದ ಟೆಸ್ಟ್ ಪೂರ ಆದ ನನ್ನ ಪಾರ್ಕ್ದ ಹಂಚಿಪಿದಡು ಹಾಸ್ಪಿಟಲ್ ಹೋದು ನಾನು ಕೂಲಿದ ಟೆಸ್ಟ್ ಆಗಿ ಬರ್ತೀನಿ ಫಿರ ನೆಕ್ಸ್ಟ್ ಸ್ಯಾಟರ್ಡೆ ಬಂದರೆ ಬಂಡೇರಿ ಇಂಕ ಸ್ಯಾಟರ್ಡೆ ಒಂದೂವೇ ಬೇಲೆ ಇತ್ತೆ ಇಂಕಲ್ ದೂರ ಬೈದ ಪಂಡ ಕದ್ರಿ ಪಾರ್ಕ್ ಬೈದ ರೊಕ್ಕ ಬೈಜಿ ನಾನು ಬರಡು ಅದಕ್ಕೆ ಕಾತೊಂದಿಲ್ಲ ಸೊ ಬತ್ತನಾಗ ಅಕ್ಲೊಟ್ಟಿಗೆ ವಿಡಿಯೋ ಮನ್ಪೆ ಯಾನ್ ಬತ್ ರೀಚ್ ಆಯ ಯಾಕೆ ನನ್ನ ಬೈಜೀರ್ ಕಾತೊಂದಿಲ್ಲ ಮಸ್ತ್ ಸಮಯ ಅಂಡ್ ಕದ್ರಿದಂಚಿ ಬರಂದ್ರೆ ಪಾರ್ಕ್ ಮತ್ತು ವರ್ಷನೇ ಅಂಡ ಅಂದು ಯಾನ್ ಪಾರ್ಕ್ ಬತ್ತು ಕುಲ್ದೆ ಇಂಕ ಪಿದೆಯೋಳು ಉಂತೋಂಡ್ರೆ ಬಚ್ಚಿಂಡು ವೆಯ್ಟ್ ಮನ್ಪೇರೆ ಅಂಚ ಉಲಾಯಿ ಬತ್ತು ಕುಲೋಂದೆ ಅಪ್ಪ ನಾಕುಲು ಬತ್ತಿನೇಟ ಕಾಪೋಡು ಮಸ್ ಏನು ಕದ್ರಿ ಪಾರ್ಕ್ ಬೈತಿಜಿ ಹೊರಲ್ಲ ನನ್ನ ಬೈದೆ ಆತು ಬೊಕ್ಕ ನಿಕ್ಲು ಮುರಣಿ ಮಾತ ವೀಡಿಯೋಸ್ ಹಿಡಿದು ತೂದುಪ್ಪಾರ ಜೀವಿತಕ್ಕನ ಬ್ಲಾಗ್ಡ್ ಐಟಿ ಅನ್ನ ಬದಿತ್ತು ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ಆದೊಂಜಿ ಮೀಟ್ ಆಯ್ನ ಇಂಕುಲು ಪಂಡ ಒಂಜಿ ಗಿವೆ ಮಂದಿತ್ತೆರಾರು
ಅಂಚಾಯ್ಟ್ ಒಂಚೂಲೆ ಬಂಗ ಬತ್ತದ ಒಂಜಿ ಲೈಕ್ ಮಾತ ಕೊರ್ದು ಒಂಜಿ ಪ್ರೈಸ್ ಬತ್ತಿನ ಹಿಡ್ದಕ್ಕ ಇತ್ತೆ ಐತ ಅನ್ಬಾಕ್ಸಿಂಗ್ಲ ಏನು ಮಲ್ದಿಜಿ ನಿಕ್ಲಿಗೆ ತೋಚ್ಪವ ಯಾರನ್ನ ದಾದ ಪ್ರೈಸ್ ಪೂರ ಬೈದನಂದು ಜೀವಿತಕ್ಕನ ಗಿಫ್ಟ್ ದಾದ ಅಂದ್ಪಂದ ನಿಕ್ಲಿಗೂ ಎಪ್ಪ ಈ ಬ್ಲಾಗ್ ಕಂಟಿನ್ಯೂ ಮನ್ಪರ ಹಪ್ಪ ಇಂಕೆ ನೆತ್ತನೆ ಮಲ್ಲಾಪುನು ನೀ ನೆಕ್ಸ್ಟ್ ಏನು ನಿಕ್ಲಿಗೆ ಆಯ್ತು ಪಾಡುವ ಇಂಕ್ ದಾದ ಪಂಡ ಅವೇ ಪಂಡೆ ನಿಕ್ಲಿಗೆ ಬ್ಲಾಗ್ನ ಒಂಜಿ ಸ್ಟಾರ್ಟ್ ಮನ್ಪರ ಇಂಕ್ ಬೋಡಿತ್ತು ಬೊಕ್ಕ ಅಪ್ಲೋಡ್ ಮಲ್ಪೊಲಿ ಎಂಚಲ ಅಂಚ ಇಲ್ಲ ಕುಲ್ಲಿ ನೆಕ್ಸ್ಟ್ వచ్చి ఈ కుళ్ళు ఓడే మల్దిన ఆತರ దూతున్న కుర్తు రుకుగా అంతే కుర్తు రుకులే పడద ఏ ದಾದವಂಡೆ ಬಲೆ ಕುಲ್ಲೆ ಬರ್ಚಿ ಕುಲ್ಲೆ ಕುಲ್ಲೆ ಯಾರು ಕುಲ್ಲೆ ಹೊರಗಿಲ್ಲ ಕುಲ್ಲೆ ಎಲ್ಲ ನಾನು ತುಟ್ಕಾವ ಏತು ತಗ್ಗತ ಇಲ್ಲೇ ಮಾತ್ರ ಓ ನಕ್ಲರೆ ಆರೆನ್ ನಕ್ಲೆ ಅಮ್ಮ ಈ ಬೋಡಿಗೆ ಆದುಂಡಿ ಕಸ್ಸೆ ಅನ್ನೆಂಕ ಈ ಬೋಡಿಗೆ ಆದುಂಡಿ ಅವನು ಯಾ ಮತ್ತೊಂದು ಮಂತೊಂದುಲ್ಲೆ ಗೈಸ್ ನಮ್ಮ ಸಿಸಿ ದಡೆ ಭತ್ತ ಇಂಗ್ಲು ಸಿಸಿದೊಲ ಇಲ್ಲ ಒಂದೊಂಜಿ ದಾದ ಪಂಡ ಗೋಸ್ಟದ ಸೌಂಡ್ ಆಪಿನ ಬೊಕ 3D HD ಅಂಚ ಒಂಜಿ ಫಿಲ್ಮ್ ತೂಪಿನಂಚಿನ ಒಂಜಿ ಪ್ಲೇ ಗ್ರೌಂಡ್ ಅಕ್ಕ ಎಂಕ್ ಮಸ್ತ್ ಖುಷಿ ಆಯ್ತಂದೆ ಆಪಂಡ ಫಸ್ಟ್ ಟೈಮ್ ಟ್ರೈ ಮನ್ಪುನು ಗೋಸ್ಟ್ ಎಂಚೆ ಪುನು ತೂಕಂದ ಆಂಡ ಆಯ್ಕೆ ಮಸ್ತ್ ಪೋಡಿ ಆಯ್ತು ಬಾಟ್ಲೆಗ್ ಅಂಚೆ ಎಂಕುಲು ಗೋಸ್ಟ್ ದೆಕ್ಕಿತ್ತು ಕಾರ್ಟೂನ್ ದೆಕ್ಕ ಒಂಜಿ ಕುಲ್ಲೆ ಒಂದು 3D ದಿಟ್ಟು ಮಸ್ತ್ ಮಸ್ತ್ ಶೋಕ್ ಇತ್ತನ ಮಸ್ತ್ ಖುಷಿ ಆಂಡ ಮೊಬೈಲ್ ಆಗ್ತದೆ ಮೂಲ ಪಾತೆಯವ್ರನ್ನ ಕೇಂಡ ಜಗತ್ತುಜಿ ಬಟ್ ಪೂರ ಮೂಡು ಬತ್ತಂಡ ಕಾಸೆಂಚ ಕಳಚಾವು ಒಂದು ನಮ್ಮೊಂದು ಎಂದುಕುಲ್ಯ ಹಾರರ್ ಡೇಟ್ ಅವು ಮಾತ್ರ ಹಾರರ್ ಕುಲ್ಲದು ನಮ್ಮ ಕಾರ್ಟೂನ್ ಕುಮ್ಮಿನಿ ಅವು ಏನು 2D ಇಡೋದು ಅದನ್ನು ವೆಚ್ಚ 3D ಆಗ್ತವೆ 2D ನಿಕ್ಕೆಂಚಂಡ್ ಆಯ್ಗ ಹಾರರ್ ದಿಕ್ಕಿಲ್ಲ ಕೋಡಿಗೆ ಆಯ್ತು ಫುಲ್ ಜೈ ಪಾತೆರ್ನ ಕೇಂಡ ಜಗತ್ತು ಲೈಟ್ ಒಂದಿಜ್ಜಿ ಲೈಟ್ ಆಯ್ ಬೊಕ್ಕ ನಮ್ಮ ಪೋಪುಂಡು ಒಂಜಿ ಒಂದು ಒಂಜಿ ಟೀನ್ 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 ಟೀ ಅಪ್ಪ ಬೊಕ್ಕ ಪೋಪು ನಮ್ಮ ಅಲ್ತ್ ಬೊಕ್ಕ ಎಂಕುಲು ವನಸಾದ ಪೆದಾಟಿ ಡಿಮಾರ್ಟ್ ಪೋಪಿನ ಪ್ಲಾನ್ ಇಜ್ಜಂಡು ಆಂಡಲ ಒಂಜಿ ಇಂಚೆನೆ ಪಂದು ಪೋಕ ಪಂದು ಮಸ್ತ್ ಸಮಯ ಆಂಡ್ ಪಂದು ಕೆಲವೊಂಜಿ ಎಂಕ್ಲೆಗ್ಲ ಆಫೀಸಿಗೆ ಒಂಜಿ ಇಲ್ಲಿ ಐಟಮ್ಸ್ ದೆತ್ತೊಂಡ್ರೆತ್ತನ ಅಂಚೆ ಎಂಕುಲು ಪಿದಾಡಿದ ಪೋದು ಡಿಮಾರ್ಟ್ಗೆ ಎತ್ತದ ಅವಳು ಎಂತ ಪರ್ಚೇಸಿಂಗ್ ಮಾಡ್ತದೆ ಹೆಂಗಲು ಇಲ್ಲದಂಚೆ ಪಿದಾಡಿಯ ಇಂಥ ವ್ಲಾಗ್ ಇತ್ತೆ ಒಂಜಿ ಇಷ್ಟ ಅಂಡ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ರಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವ್ಲಾಗ್